ಹಾಯ್ ಗೈಸ್, ವೆಲ್ಕಮ್ ಟು ಆಲ್ ಟಿಪ್ಸ್. ಮಾತೆರೆಗ್ಲ ನಮಸ್ಕಾರ. ಎಂಚೊಲ್ಲಾರು ಮಾತೆರ್ಲ ಇತ್ತೆ ಎಂಕ್ಲು ಥೆರಪಿ ಕ್ಲಾಸ್ಗೆ ಬಿದರ್ದ ಸೋರ್ನ ಪೂರ ಬಿದರ್ದ ಆತನ ನಾ ಪೋಪುನು. ಇನಿ ಬುಧವಾರ ಎಂಕ್ಲು ಪಿದಡ್ನಾಗ ಬರ್ಸ ಇತ್ತುಜಿ ಬರ್ಸ ಬತ್ತದು ಪೋದಾದಿತ್ತಂಡು ಇತ್ತೆ ಎಂಕ್ಲು ಪೋಂದುಲ್ಲ. ಎಂಕ್ಲು ಪಿದಾಡ್ನಾಗ ನಾಯಿಲು ಪೂರ ಪಿದಾಡ್ಬ ಎಂಕ್ಲು ಓಡೆ ಮುಟ್ಟ ಪೂರ ಪೋಪ ಅಡೆ ಮುಟ್ಟ ನಾಯಿಲ್ಲ ಪೂರ ಬೆರಿಯ ಬರ್ಪ. ಡಾಮರ್ ರೋಡು ಕೈದಾಂಡು ಇತ್ತೆ ಎಂಕ್ಲು ಮಣ್ಣದ ರೋಡು ತಲ್ಪ ನಡತೊಂದು ಪೋಪ ಯಾನ್ ಸೋನ್ನ ಕೈಪತ್ತೊಂದು ನಡತೊಂದು ಪೋಪೆ ದಯಪಂಡ ಇಜ್ಜಿನ ಈ ಮಣ್ಣುಗು ಪೂರ ಕೈಟ್ ಮುಟ್ಟುವೆ ಅಂಚ ಅದು ಕೈಪತ್ತೊಂದು ಪೋಂದುಲ್ಲೆ. ಆಯಗ ಪೊಪ್ಪನ ಗಾಡಿ ಬನ್ನಾಗ ರಪಕ್ಕ ಗೊತ್ತಾಪುನಿ ಎನ್ನ ಕೈ ಬುಡ್ದುಲ ಪಾರುವೆ ಅಲೆ. ಎಂಕ್ಲು ಥೆರಪಿ ಕ್ಲಾಸ್ಗೆ ಪೋಪತ್ತೆ ಅವು ಸ್ಕೂಲು ಒಂದು ಪಿದೈಡ್ ಎಂಕ್ಲು ಅಲ್ಪನೆ ಕುಲೊನ್ನು ಉಲಾಯಿಗ ಪೇರೆಂಟ್ಸನ್ನು ಬುಡ್ಪುಜೆರ್ ಒಂದು ಪೂರ ಪಿದೈಡ್ ಇತ್ತನ ಪೂರ ಜೋಕ್ಲೆನ ಗೊಬ್ಬುನ ಓಟಿ ಥೆರಪಿ ಪನ್ಪೆರ ಈಗ ಒಕ್ಯುಪೇಷನಲ್ ಥೆರಪಿ ಗೊಬ್ಬುನ ಪೂರ ಇಪ್ಪುನ ಅವ್ಲು ಪಿದೈಡ್ ಪೂರ ಗೊಬ್ಬುನ ಪೂರ ಉಂಡು ಜೋಕ್ಲೆನ. ಥೆರಪಿ ಕ್ಲಾಸ್ ಮುಗ್ಗಿ ಬೊಕ್ಕ ಎಂಕುಲು ಪಿರ ಬನ್ನಾಗ ಬಸುಡ್ದು ಬರ್ಪ ಇತ್ತ ಬಸುಡು ಜತ್ತ ಇತ್ತ ಇಂಬ್ಯಾಗ ಜ್ಯೂಸ್ ಬೋರ್ಡ್ಗೆ ಐಕ ಅಪ್ಪೆದ ಸೈಡ್ ಒಂಜಿ ಅಂಗಡಿ ಉಂಡು ಅಡಿಗೆ ಪೋಡು ನೆಟ ಪೂರ ವೈಕಲ್ ಪೂರ ಪೋಂದುಂಡು ಕಡಪರ ಬಾರಿ ಬಂಗ. ಜ್ಯೂಸ್ ಪೂರ ದೆತ್ತೊಂದು ಎಂಕ್ಲು ಇಲ್ಲಾಗ ಬತ್ತ ಬಾರಿ ಬರ್ಸ ಪಿರ ಬನ್ನಾಗ ಬಾರಿ ಬರ್ಸ ಬರೋಂದುಂಡು.
ಇನಿ ಫಸ್ಟ್ ಟೈಮ್ ಸೋನು ಇಂಚ ಬಟ್ಟಲು ಕನತದು ತಿನ್ಪುನ ಪಂಡ ಯಾನ್ ಒಂಜಿ ರಡ್ಡ ಅಪ್ಪಲ ಕೈತದು ಕೊರಿಯ ನಾಯಗ್ ಅವೇಡ್ ಕೈಟ್ಟೆ ಪತ್ತೊಂದು ತಿನ್ನೊಂದಿತ್ತೆ ಆಯೆ ಬೊಕ್ಕ ಅಡಿಗೆ ಕೋಣೆಗೆ ಪೋದು ಒಂಜಿ ಬಟ್ಟಲು ಕನತದು ನೆಟ ಕುಳ್ಳುದು ಐಕ್ ಒಂಜಿ ಅಪ್ಪಲ ಪಾಡ್ದು ತಿನ್ನೊಂದುಲ್ಲೆ ಒಂದು ಫಸ್ಟ್ ಟೈಮ್ ಅಂಚ ಮಲ್ಪುನು. ಎನ್ನ ವಿಡಿಯೋ ಏರ್ ಪೂರ ತೂವೊಂದುಲ್ಲರ ಪ್ಲೀಸ್ ಎಂಕೊಂಜಿ ಹೆಲ್ಪ್ ಮಲ್ಪುಲೆ. ಎನ್ನ ಬಾಲೆ ಆಯ್ನಾತ್ ಬೇಗ ನಾರ್ಮಲ್ ಜೋಕ್ಲೆಕ ಆವಡ್ ಪಂದ್ ನಿಕ್ಲ ಮಾತೆರ್ಲ ದೇವೆರಡ ಪ್ರೇ ಮಲ್ಪುಲೆ. ಆಯ್ಗೆ ಇತ್ತೆ 4 ವರ್ಷ ಆಂಡ್ ಒಂಜಿ ಚೂರ್ಲ ಪಾತೆರೊಂದಿಜ್ಜೆ. ಸೊ ಪ್ಲೀಸ್ ಗೈಸ್ ಎಂಕ್ ಒಂದೊಂಜಿ ಹೆಲ್ಪ್ ಮಲ್ಪುಲೆ ಪ್ರೇ ಮಲ್ತರಡಾಂಡ್. ಸೋನು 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 ಹೈಫೈ ಹೈಫೈ ಸೋನು ಹೈಫೈ ಸೋನು ಹೈಫೈ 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 ಗುಡ್ ಬಾಯ್ ಶೇಕೆನ್ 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 ಗುಡ್ ಬಾಯ್. ಗೈಸ್ ನಿಕ್ಲೆಗೆ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಮಸ್ತ್ ಜನಕ್ಕೆ ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಮಾತೆರೆಗ್ಲ ಬಾಯ್.